ಕಟ್ಟು ಕಟ್ಟುವುದಿಲ್ಲ ಇನಿ ಇಂಕಲ ಒಂಜಿ ಮಲ್ಲ ಒಂಜಿ 7 ಸ್ಟಾರ್ ಹೋಟೆಲ್ದ ಒಂಜಿ ಮೋಕಪ್ ಮಲ್ತೊಂದುಲ್ಲ ಪಂಡ ಪ್ಯಾಸೇಜಿಗೆ ಫುಲ್ ಕಾರ್ಪೆಟ್ ಪಾಡಿರ ಒಂಜಿ ವಾಟರ್ ಬರ್ತದೆ. ಸೊ ಇನ್ನಿತ ಎಂಕಲ ಮಲ್ತೊಂದುಲ್ಲ ಎಂಕಲ ಟೀಮ್ ಮಲ್ತೊಂದುಂಡು ಎಂಚ ಮನ್ಪುಣ ದಾನ ಸಂಗತಿ ಪೂರ ದಿಗ್ಲಿ ಅವರ ನೀಟ್ ಅದರ ವೀಡು ತೊಯ್ಬೇನೆ ತೋಂದು ಬಡ ದಿಗ್ಲೆ ಈ ಒಂದು ಏರಿಯಾದ ಅಂಕೆ ಮೋಕಪ್ ಮಲ್ಪಡಾದು ನೀಟಾದ ಪಂಡ ಮಲ್ಲ ಒಂಜಿ ಹೋಟೆಲ್. ಸೊ ಹೋಟೆಲಾಗಿ ಈ ಪ್ಯಾಸೇಜ್ ಪೂರ ರೋಡ್ ಕಾರ್ಪೆಟ್ ಮಾಡ್ತಾರೆ ಅದಕ್ಕೋಸ್ಕರ ಬೆಳಿಗ್ಗೆ ಬರ್ತದೆ. ಈ ಸೈಟ್ ಉಡಲ್ಲ. ಸೊ ಕಾರ್ಪೆಟ್ ಕಟ್ ಮಣಿಪಿರೋಸ್ಕರ ಕಾತೊಂದಿಲ್ಲ ಬಟ್ ಕ್ಲೈಂಟ್ ಅದರ ಪರ್ಮಿಷನ್ ತೆಗೆದಿಲ್ಲ. ಸೊ ಡಿಸೈನ್ ಇದೆಲ್ಲ ರೋಡ್ ಕಾರ್ಪೆಟ್ ಫುಲ್ ಇಂಕಲ ಓಪನ್ ಬಂತು ಕ್ಲೈಂಟಿಗೆ ಬರ್ತಿದ್ರು ರೆಡ್ ಸೈಡ್ಲ ಕಟ್ ಮಾಡಿಡೋನು ಇಂಕಲ ಪ್ಯಾಸೇಜ್ ಪುಣ 8 ಫೀಟ್ ಇಂದು ಮ್ಯಾಟ್ ದಾನೆ 12 ಫೀಟ್ ಲೈಕ್ ಈ ಸೈಡ್ಲ 1 ಫೀಟ್ಗೆ ದೆಪ್ಪಡಬಲು ಈ ಸೈಡ್ಲ ಒಂದು ಸೈಡ್ ದೆಪ್ಪಡಬಲು. ಮತ್ತು ಪೂರ ಮೆಜರ್ಮೆಂಟ್ ಬಂತದ ಕಟ್ ಮಾಡ್ತಾರೆ ಸರ ಆ ಸೈಡ್ ಈ ಸೈಡ್ ಕಟ್ ಮಾಡ್ತಾರೆ ಲೈನ್ ಡೋರಿ ಮಾರ್ಕ್ ಅಂತದಿಲ್ಲ. ರೆಡ್ ಸೈಡ್ಲ ಈ ಒಂದು ಕಟ್ ಮಾಡಿಬಿಡೋದು ಮತ್ತು ಲೈನ್ ಡೋರಿ ಮಾರ್ಕ್ ಮಾಡ್ತಿಲ್ಲ. ಫುಲ್ಲು ಈ ರೀತಿ ಇದೆ. ಎಲ್ಲ ಕಟ್ ಮಾಡ್ತಿದ್ದಿಲ್ಲ. ಸ್ವಲ್ಪ ಬರ ಸೈಡ್ಲ ಕಟ್ಟುವುದಿಲ್ಲ ಈ ಸೈಡ್ಲ ಸಜ್ಜಿದ ಅಂಡರ್ಲೇ ಕೊಡೋದಿಲ್ಲ ಪ್ಯಾಸೇಜ್. ಸೊ ಈ ರೀತಿ ಇದೆ ಟೆನ್ಷನ್ ಅಂದ್ಕೊಂಡು ಅಡಿತುಗಿ ಗಂಬು ಬರ್ಬೋದು ಗಂಬತ್ತನ ಈ ಪ್ಲಾಸ್ಟಿಕ್ ಕವರ್ ರಿಮೂವ್ ಮಾಡ್ಬೋದು ಈ ರೀತಿ ರಿಮೂವ್ ಅಂತಲ್ಲ ಇದು ಕವರ್ಗೆ ಸ್ಟಿಕ್ ಆಗ್ತದೆ. ಪ್ರತಿಯೊಂದು ಕಾರ್ಪೆಟ್ ಇದಲ್ಲ ತಿರ್ತು ಮಾಡಿಲ್ಲ ಮಾಡೋದಿಲ್ಲ ಮಾಡಿ सेके सेके रोल कार्पेट के लिए कौन डालो काम करने वाला भी परेशान काम भी नहीं होगा और परेशानी नहीं होगा। ಮೋಕಪ್ದ ಕೆಲಸ ಆಗುന്നുണ്ട് ಫುಲ್ ಒಳ್ಳೆ ಜೆಟ್ ಇಂಚ್ ಅಂತ ಪಂಡ ಮೂಲ ಸ್ಟಿಕ್ಕರ್ ಏನಲ್ಲ ಅದು
ऊपर तो आग लगे भाई आप किधर है सर मेरा इसमें जितना प्यास निकालो उतना नहीं निकलता भाई साहब थोड़ा ऊपर वेस्ट पूरा ही हो जाएगा ಫೈನಲ್ ಅದು ಫುಲ್ ಸೆಟ್ಟಾണ് ಇದು ಹೋಟೆಲ್ ಆಲ್ರೆಡಿ ರೆಡಿ ಆತಲ್ಲ ಈ ಕ್ಯಾಬಿನ್ ಅಲ್ಲ ರೂಮ್ ತಲೆ ಒಂದು 7 ಸ್ಟಾರ್ ಹೋಟೆಲ್ ಇವತ್ತ ರೂಮ್ ದೂಲ ಈ ರೀತಿ ಉಂಟು ಫುಲ್ ರೆಡ್ ಬೆಡ್ಶೀಟ್ ಲೈಟ್ ಪ್ರತಿ ಒಂದು ಫ್ಲೋರಿಂಗ್ ಈ ರೀತಿ ಉಂಟು ಅದು ಬೇಲೆ ಬರೋ ಅವನುಂಟು ಒಂದು ಮೋಕಪ್ ರೂಮ್ ಇತ್ತು ಎಷ್ಟಿದೆ ಮೋಕಪ್ ಮಲ್ತಿರ್ತಾರೆ ಈ ಒಂದು 7 ಸ್ಟಾರ್ ಹೋಟೆಲ್ ಮಲ್ಲ ಒಂಜಿ ಮಿರಾರ್ ದೀತಾರೆ ಬೇಕಾದ್ರೆ ಇರ್ತಾರೆ ಅದಕ್ಕೆ ಮಲ್ಪದ ಬಾತ್ರೂಮ್ ಇದೆ ನೀರು ಬರ್ತದೆ ಈ ರೀತಿ ಇದೆ ಫ್ರೆಂಡ್ಸ್ ಫೈನಲ್ ಆದ ಇಂಕ್ಲ ಬೆಲ್ಲಪುರ ಆಂಡ್ ಸೊ ಫೈನಲ್ ಲುಕ್ ಎಂಚ ಬಾತಂದು ಆ ಪ್ಯಾಸೇಜ್ ಕಾರಿಡಾರ್ ಪಂಡ ಕಾರ್ಪೆಟ್ ಪಾಡ್ದು ಆ ಒಂಜಿ ಏರಿಯಾ ಉಂಡದ ಸಿಕ್ಕಪಡ ನೀಟಾದ ಬತ್ತ ಆ ಒಂಜಿ ರೋಲ್ ಪೂರ ಕಾರ್ಪೆಟ್ ಪಾಡ್ದು ಪ್ಯಾಸೇಜನ್ನು ಅಡಿಪೊಳಿ ಮಲ್ತಾರೆ ನಮ್ಮ ಏನವರ ತೂಕ ಆ ಒಂಜಿ ಫಿನಿಶಿಂಗ್ ಎಂಚ ಉಂಟು ದಾನೆ ಸಂಗತಿ ಪಾಡ್ದು ಓಕೆನಾ ಸೊ ಈ ವಿಡಿಯೋ ಇಷ್ಟ ಆದ್ರೆ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ ಹೊಸ ಕನ್ನಡ ಜೊತೆ ಮತ್ತೊಂದು ಬೈ ಬೈ ಫೈನಲ್ ಅದು ಸಿಕ್ಕಪಟ್ಟ ಫಿನಿಶಿಂಗ್ ಆದ್ರೆ ಫುಲ್ ಟ್ರಿಮ್ಮಿಂಗ್ ಆದ್ರೆ ಸೈಡ್ ಪೂರ ಈ ರೀತಿ इधर सटावे ले उधर सटावे ले उन्हें तो लगा गाड़ी है इसको दे जो उन्होंने मांग ಫೈನಲ್ ಅದು ವರ್ಕ್ ಕಂಪ್ಲೀಟ್ ಫೈನಲ್ ಫಿನಿಶಿಂಗ್ चल